ಲಾಯ್ ಪಾರ್ದ ಅದ ಸೆಮಿಫೈನಲ್ ಮಸ್ತ್ ಸರಿ ಬಹುದು. ನಮ್ಮ ಎಂಕ್ ಆದ್ರಷ್ಟ ಇಜ್ಜಿ ಈ ಕಂಬಳ ಎಂಕ್ ಒಂಚೂರು ಆದ್ರಷ್ಟ ಕಮ್ಮಿ. ಸೆಮಿ ಮುಟ್ಟ ಬರೋ ಮಸ್ತ್. ಕೆಲವು ಸರಿ ಬಹುದು ಕಂಜುಲು. ಬೊಕ್ಕ ಈಗ ಬೇತೆ ಬೇತೆ ಇರ್ತ ಪಾರ್ದು ಮಸ್ತ್ ಕಂಬಳಾಡು ಎಂಕ್ ಒಂದು ಇತ್ತು ಇಂಜಿನ ಅವಕಾಶ ಇತ್ತು ನಮಕ್ ತಿಕ್ಕಿ ಜಾರಿ ಬಕ್ಕ ಬಲ್ಲದ ಮಲ್ಲೆ ಇರ್ಲ ಕಟ್ಟೆ ಈ ಅಂಬೋಡಿ ಮಾರ್ದಾರ ನಟకు ಜಾಯಿಂಟ್ ಕಾಂತಾರ ಅಂಬೋಡಿ ಮಾರು ಐಟ್ಲಂತ ಸೆಮಿಟ್ ಬತ್ತ ನಮ್ಮ ಮನೆಯವರು ನಮಕ್ ಅವಕಾಶ ಪುದಾರಿಗೆ ಅವಕಾಶ ಇಜ್ಜಿ. ಇದು ಈತ ವರ್ಷದ ಒಂಜಿ ಕಂಬಳದ ಇತಿಹಾಸ ಉಂಟು ಸರ್. ಮೆಡ್ಲ್ ಮಲ್ತಿದ್ದಾರೆ ಆಂಡಲ ನಿಕಟ ಸ್ಪರ್ಧೆ ಕೊರ್ತಾರೆ. ಎಂಚೆತ್ತನು ಓವರ್ ಆಲ್ ಇದ್ರ ಕಂಬಳದ ಎಕ್ಸ್ಪೀರಿಯನ್ಸ್? ಎಂಕ್ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಉಂಡು. ಅಂಡ ಆದೃಷ್ಟ ಬಡು ಒಂಜಿ ಮೆಡ್ಲ್ ಆಪುಂಡಲ್ಲ ಮಾಂತೆರೆ ಒಂಜಿ ಫೈ ಒಟ್ಟು ಸಾಲೆ ಉಂಡು. ಭಾರಿ ವರ್ಷ ಇರು ಕಟ್ಟದಿರ ಅಗಲು ದುಂಬುಡು. ಸಾಧಾರಣ ಒಂಜಿ 50 ವರ್ಷ ದುಂಬು ಇರು ಕಟ್ಟದಿರ ಅಗಲು. ಒಂಜಿ 20 ವರ್ಷ ಮೇಡ್ಲೆ ಮಲ್ತಿಜೆರ್ ಅಗಲು. ಎನ್ನ ಒಂಜಿ ಅನುಭವ ಬಂದ ಎರು ಗಿಡವನ್ನಾಗ್ಲ ಬಾರಿ ಇತ್ತಿರು ದುಂಬು. ದುಂಬುದ ಕಾಲೋಡು ಈರ್ನ ವೀರಕಂಬ ಜಯಂತ್ ಶೆಟ್ರು ಯಾನ್ ತೂತನ ಮಿಜಾರ ಕಂಬಳ ಅವಳು ಅಗಲು ಒಂಜಿ ಬಲ್ ಟೈಟ್ ಪಾರ್ನ ವೀರಕಂಬ ಜಯಂತ್ ಶೆಟ್ರು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ತೂರುದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮ್ಮ ಇನಿ ಹೊಕ್ಕಾಡಿಗೊಳಿದ ಇತಿಹಾಸ ಪ್ರಸಿದ್ಧ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟಡುಲ್ಲ. ನಮ್ಮಟ್ಟು ಗುಲ್ಲೇರು ಎರ್ಲೆನ ಯಜಮಾನ್ರು ಮಿಯಾರು ಬಲಿಪರ ಮನೆ ತಿಲಕರಾಜ್ ಏನ್ರುಲ್ಲೇರು. ಸರ್, ನಮಸ್ಕಾರ. ನಮಸ್ಕಾರ. ಎಂಚುಲ್ಲೇರು ಸರ್? ನಮಸ್ಕಾರ. ಸರ್, ಏತ್ ವರ್ಷ ಕಂಬಳದ ಇತಿಹಾಸ ಉಂಡು? ಏಪ ಏರು ಕಟ್ಟಿಯಾರಿ? ಕಮಲದ ಇತಿಹಾಸ ಪಂಡ ಎಂಗನ ಅಜ್ಜೆರ್ ದುಂಬುದ ಕಾಲೋಡು ಮಿಯಾರ್ ಬಲಿಪಾರ ಮನೆಟ್ ಕಂಬಳ ಒಂದ್ ಇತ್ತು. ಆ ಟೈಮುಡು ನಿಕ್ಲೆ ಕಂಬಳ ಮಲ್ತನ? ಎಂಗಲೆ ಮಲ್ದನಾಗ್ಲ ಅಂದ್ ಇಲ್ಲು ಎಂಗಲ ದಂಡಮಾರೆ ಗೊತ್ತೊಂದು ಇಲ್ಲದ ಪುದಾರ್ ಬಲಿಪಾರ ಮನೆ ಸರ್ನೇಮ್ದ ಒಂದು. ಅಂಚ ದುಂಬು 65ನೇ ಇಸ್ವಿಡ್ ಎಂಗುಲು ಕಂಬಳ ಉಂತಾಯ ಎಂಗಲ ಮಿಯಾರ್ ಕಂಬಳ. ಕಂಬಳ. ಉಂತಾಯರ್. ಅದಾಗ ಎರುಳು ಇತ್ತು ಅಜ್ಜೆರಡ. ಐದು ಬಕ್ಕ ಅಂಚನೆ ಇತ್ತು. ಐದು ಬಕ್ಕ ಯಾನ್ ಏರು ಕಡೆ ಸಾಧಾರಣ 22 ವರ್ಷ ಉಂಟು. ಎಂಗ್ಲ ಪಪ್ಪ ಅಂಚ ಕಂಬಳಡ್ ಎಲ್ಲಿ ಏನೆಲ್ಲ ತೊಗೊಂತೇರು. ಜೀವನದಾಸ ಅಡ್ಡೆ ಅಂತಾರ ದುಂಬು ಒಂಜಿ 40 ಕಾರ್ಕಳ ಜೀವನದಾಸ ಅಡ್ಡೆ ಅಂತಾರೆ. ಒಂಜಿ 45 ವರ್ಷ ಹೊಡಿಯರು ಕಟ್ಟಿಯರು. ಅಂಚ ಸುರುವರ ಎನ್ನ ಪುದರ ಒಂಜಿ ವರ್ಷ ಒಂಜಿ ಕಂಬಳ ಬಜೋಗಲಿ ಎನ್ನ ಪುದರ ಗಿಡ ಅಂದ ಅಂದ ಎಂಗ್ಲ ಪಪ್ಪ ಇತ್ತೇರು ಆರ್ನಟ್ಟಿಗೆ ಗಿಡದೇರು. ಅಂಚ ಐದು ಪಕ್ಕ ಕಂಬಳ ಪೋವೊಂದುಲ್ಲೆ. ಬಜಗೋಲಿ ಕಂಬಳ, ಅರುವ ಕಂಬಳ, ಮಿಜಾರ್ ಕಂಬಳ, ಉಪ್ಪಿನಂಗಡಿ ಕಂಬಳ, ಬೊಲಂತೂರು ಕಂಬಳ, ಗೋಲ್ತಮ್ಮಜಲ್ ಕಂಬಳ ಮಸ್ತ್. ಇತ್ತ ಪೂರ ಕೆಲ ಕಂಬಳ ಇಜ್ಜೆ? ಇಜ್ಜಿ. ಎಂಕ್ ಸರ್ವಿಸ್ ಉಂಡು ಪೋತನ ದುಂಬುಡು ದಕ್ಕಲ್ಲ ಕಂಬಳ ಅಂತ ಅದು. ಮಸ್ತ್ ಇತಿಹಾಸ ಉಂಡು ದುಂಬು ದೇವರು ಕಟ್ಟತನಗಲ. ವೀರ್ನ ಬಜಗೋಲಿ ಕಂಬಳಡು ಮುನ್ಕೂರು ಜಯರಾಮ್ ಶೆಟ್ರು, ಕಾಡಬೆಟ್ಟು ನಾರಾಯಣ ರೈಕುಲು, ಕೊಲಕೆರೋತೂರು ಭಾಸ್ಕರ್ ಕೋಟೆಯನ್ರು, ಪಾಕಬೆಟ್ಟದಾಗಲು ಮೊಗರು ಬಾಕ ಲಕ್ಕಣ್ಣ ಶೆಟ್ರು, ಹಲವಾರು ಹೊಸ್ಮಾರ್ ಪಾದ ಬಾಬೆ ಹೆಗ್ಡೇರು, ಬೊಕ್ಕ ನಾಯರ್ದ ಮಸ್ತ್ ಮುಡಾರ್ ಶಾಂತಾಜಿ ರತ್ನವರ್ಮ ಜೈನರು, ಮಸ್ತ್ ಹಲವಾರು ನಮ್ಮಂತ ಏರ್ಕುಲು ಆ ಟೈಮ್ ಇರುತ್ತೆ. ಪೂಲ ಇಟ್ಟಾಲ್ ಶೆಟ್ರು, ಬೊಕ್ಕ ಕಾರ್ಯ ಸಂಜೀವ ಪೂಜಾರು ಇರು ಕಟ್ದೇರು. ಮಸ್ತ್ ಆ ಟೈಮ್ ಮಸ್ತ್ ಇರಲಿಲ್ಲ. ಜೀವನದಾಸ್ ಅಡ್ಡೆ ಅಂತಾರ 45 ವರ್ಷ ಇತಿಹಾಸ. ಇತಿಹಾಸ ಉಂಟು ಜೀವನದಾಸ್ ಅಡ್ಡೆ ಅಂತ ನೇರ್ಲು. ಬಾರಿ ಮೇಟ್ ಮಂತ ಮಾತಿರ್ಲ. ಆ ಟೈಮದ ಕಂಬಳದಂಜಿ ಎಡ್ಡೆ ಎಡ್ಡೆ ಒಂದುಂಟು. ಪೈಯೊಟ್ಟು ಸಾಲಿ ಅಂಟ್ರೆ ನಗಲು ಅನಿಸ್ತೀನಿ. ಬಲ್ಲದ ಮಲ್ಲ ವಿಭಾಗಡು ಮುಲ್ಕಿ ಪೈಯೊಟ್ಟು. ಮೂಲ್ಕಿ ಪೈಯೊಟ್ಟು ಸಾಲಿ ಅಂಟ್ರು. ಇರ್ನ ಮಸ್ತ್ ಪಲಿಮಾರ್ ಆಗಿದ ಕಡೆ ನಾರಾಯಣ ದೇವಡಿಗೆರು, ಸುರತ್ಕಲ್ ಮಾಧವಪುರ ಬಕ್ಲು, ಮಸ್ತ್ ನೆನಪು ಮಲ್ಪರ ಮಸ್ತ್ ಕದಿರಿ ರಾಮಚಂದ್ರ ದೇವಡಿಗೆರು, ಬೊಕ್ಕ ಇರ್ನ ಕೆಲ ಪಾಕ ಬೆಟ್ಟ ಆಗ್ಲು ಪೂರ ಪಂಡೆ ಎಡ್ಡೆಡ್ಡೆ ಒಂದೆತ್ತಾಗ್ಲು ಇತ್ತೀರ. ಆ ಟೈಮ್ ಇರುತ್ತ ಯಜಮಾನ್ರನಾಗ್ಲು ಎಡ್ಡೆಡ್ಡೆ ಲೀಡರ್. ಕಮಲ ದೂರ ನೀರ ಇರಲ. ಇಜ್ಜಿ, ಎಣ್ಣೆ ಇರ್ಲಿತ್ತು. ಯಾನೆ ಎಲ್ಲ ತೂವತ್ತೆ ಎಂಗ್ಲಿ ಬಜಿಯಲ್ಲಿ ಅಂತ ಕಂಕನಾಡಿದಾಗಲ್ಲ ಬಾರಿ ಪುದಾರ್ ಗೊತ್ತನಾಗ ಬಜಗೋಲಿ ಕಂಬಳಾಟ. ಎಂಗ್ಲಿ ಎಲ್ಲಿ ಇಲ್ಲ. ಎಂಗ್ಲಿ ಪಪ್ಪ ನಾಟಕ ಜೀವನದಾಸ ಅಡ್ಡೆ ಅಂತ ತಟ್ಟಗೆ ಪೋಂದಿತ್ತ. ಕಂಕನಾಡಿ ರಾಮ ಪೂಜಾರರು ಅವ್ರು ಪೂರ ಪುದಾರ್ದಾಗಲು ಬಾರಿ ಅದ್ರಿ ರಾಮಚಂದ್ರ ಪಂಡ್ಯತ್ತರಿ ಅದು ಮಸ್ತ್ ನ್ಯಾರ ಲಂಚೇರಿ ಮಸ್ತ್ ಇರ್ಲಿತ್ತ. ಇದು ಈರು ಶುರು ಕಾದ ಘಟನೆ ಇರುತ್ತೆ ಪುದಾರ್ದಾಗ ಸರ್ ಈರು. ಯಾನು ಶುರು ಕಟ್ಟದ ಒಂಜಿ ಕಾಟಿಲ್ಲ. ಬೊಕ್ಕ ಒಂಜಿ ಬೊಲ್ಲೆಲ್ಲ ಇರುತ್ತು. ಎನ್ನ 22 ವರ್ಷ ಸುರುತ ಒಂಜಿ ಒಂದು. ಅವೆಂಚ ಬಾರಿ ಅಪಗ? ಅವು ಲಾಯ್ ಪಾರ್ದ ಅದ ಸೆಮಿಫೈನಲ್ ಮಸ್ತ್ ಸರಿ ಬಹುದು. ನಮ್ಮ ಎಂಕ್ ಆದ್ರಷ್ಟ ಇಜ್ಜಿ ಈ ಕಂಬಳ ಎಂಕ್ ಒಂಚೂರು ಆದ್ರಷ್ಟ ಕಮ್ಮಿ. ಸೆಮಿ ಮುಟ್ಟ ಬರೋ ಮಸ್ತ್. ಕೆಲವು ಸರಿ ಬಹುದು ಕಂಜುಲು. ಬೊಕ್ಕ ಈಗ ಬೇತೆ ಬೇತೆ ಇರ್ತ ಪಾರ್ದು ಮಸ್ತ್ ಕಂಬಳಾಡು ಎಂಕ್ ಒಂದು ಇತ್ತು ಇಂಜಿನ ಅವಕಾಶ ಇತ್ತು ನಮಕ್ ತಿಕ್ಕಿ ಜಾರಿ ಬಕ್ಕ ಬಲ್ಲದ ಮಲ್ಲೆ ಇರ್ಲ ಕಟ್ಟೆ ಈ ಅಂಬೋಡಿ ಮಾರ್ದಾರ ನಟకు ಜಾಯಿಂಟ್ ಕಾಂತಾರ ಅಂಬೋಡಿ ಮಾರು ಐಟ್ಲಂತ ಸೆಮಿಟ್ ಬತ್ತ ನಮ್ಮ ಮನೆಯವರು ನಮಕ್ ಅವಕಾಶ ಪುದಾರಿಗೆ ಅವಕಾಶ ಇಜ್ಜಿ ಆದೃಷ್ಟ ಅಂತ ಹೇಳ್ತೀರಿ ಅಂಚ. ಮೆಡ್ಲು ಬಂಡ. ಮೆಡ್ಲು ಆತಿಜಿ. ಸೆಮಿಟ್ ಮಸ್ತ್ ಪೋತುಂಡು. ಬೊಕ್ಕ ಐದು ಬೊಕ್ಕ ಸ್ನೇಹ ಕೂಟ ಒಂಜಿ ಆಂಡು ನಮ್ಮ ಮಿಯಾರಡು. ಸಾಧಾರಣ ಒಂಜಿ ನಾಲ್ ಐನಾಜು ವರ್ಷ ಆಣ ಕೊರೋನಾ ದುಂಬು. Borkatte Prabhakar ಶೆಟ್ರು ಪೂರ ಒಟ್ಟುಗಾದ್ ಕೈಯೊಟ್ಟು ಸಾಲ್ಯಾಂಡ್ರು ಮೇರ್ ಸತೀಶ್ ಸಾಲ್ಯಾಂಡ್ರು ಬೊಕ್ಕ ಮರೋಡಿ ಕೃಷ್ಣೇರು ಮರೋಡಿ ಕಿಟ್ಟೆನ್ ಕೃಷ್ಣನ್ ಕೃಷ್ಣಣ್ಣೆ ಪೂರ ಮಲ್ತದ ಎಂಗ್ಲೆಲ್ಲ ಪಂಡೇರು. ಬೊಕ್ಕ ಆಯ್ತಲೆ ಕೊಡು ಉನಾಸ್ ಎಂಗುಲು ಯಾನ್ ಫ್ರೀ ಕೊರ್ನಿ. ಯಾನ್ ಒರಿಯತ್ತು. ಯಾನ್ ಎನ್ನ ಫ್ರೆಂಡ್ಸ್ ನಗ್ಲು ಒಂಜಿ ಯಾನ್ ಒಂಜಿ ಅಶೋಕ್ ಶೆಟ್ರು ಅಂದ್ ಬೊಂಬೈ ಹೊರ್ಲಾಡಿದಾರೆ. ಬೊಕ್ಕ ಬ್ರಯನ್ ಪಾಯ್ಸ್ ಅಂದ್ ಎನ್ನ ಫ್ರೆಂಡ್. ಬೊಕ್ಕ Sunil Bajogoli SDC bank ದಾರ್ ಉಂದು ಎಂಗುಲು ಪೂರ ಉನಾಸು ಫ್ರೀ ಕೊರ್ನಿ ಎಂಗುಲು ಲೆಕ್ಕೊಡು. ಬೊಕ್ಕ ಪ್ರೈಸ್ ಕೊರ್ನಿ ಎನ್ನ ಪಲಯೆ ಕಿರಣ್ ಕುಮಾರ್ ಅಂದ್ ಎಂಗುಲ್ನ ಪ್ರೈಸ್ ಕೊರ್ನಿ ಎಂಗುಲು ಸ್ನೇಹ ಕೊಟ್ಟೋಡು. ದುಂಬು ಕಂಬಳೆಲ್ಲ ಮಲ್ತೊಂದಿತ್ತಾರೆ ಅವತ್ತನೇ ಸ್ನೇಹ ಕೂಟಗಲ ನಿಕಲ್ನ ಕೊಡುಗೆ. ಕೊಡುಗೆ ಕೊರ್ತ ಪ್ರೈಸ್ ಲ ಕೊರ್ತ ಉಂದು. ಆ ಸ್ನೇಹ ಕೊಟ್ಟೋಡ್ಲ ಬಲ್ಲಡ್ ಫಸ್ಟ್ ಯಾನೆ ಹಾಕಿದೆ ಜೂನಿಯರ್. ನಿಕಲ ಇರುವೆ. ಎನ್ನ ಇರುವೆ ಎನ್ನಲ ಒಂಜೆ ಅಂಬಡಿ ಮಾಡ್ತಾರೆ ಅಪ್ಪುಲ ಎನ್ನ ಚೆನ್ನೆ ಅಂದಿತ್ತು. ಸೆಕೆಂಡ್ ಮೆಡ್ಲ್ ಜಪ್ಪು ಮಂಗದೊಟ್ಟ ಅನಿಲ್ ಶೆಟ್ರು ಹಾಕಿದೆ ಸ್ನೇಹ ಕೊಟ್ಟೋಡ್ಲ. ಅಂಚ ಅವು ಲಾಂಡ್ ಐದು ಬಕ್ಕ ಕೆಲವು ದುಮ್ಮು ಇರ್ನ ದುಮ್ಮದ ಕಾಲ ರೆಫರಿನಾಗಲ್ಲ ಮಸ್ತ್ ಹೆಂಗ್ ಕೋಡಿಯಾಡಿ ದಿವಾಕರ್ ರೈಕುಲು. ಮಟನ್ ಬೆಟ್ಟು ದಿವಾಕರ್. ಮಠದ ಬೆಟ್ಟು ದಿವಾಕರ್ ರೈಕುಲು ಇರೆಗ್ ಸುರು ಪನರ ಬಣ್ಣ ಬಜಕೋಲಿ ಕಂಬಳಾಡ್ ಇತಿಹಾಸೋಡು ಫಸ್ಟ್ ಪಂಡ ಭುಜವಾಲಿ ಬಂಗೇರು ರೆಫ್ರಿ ಯಾರು? ರೆಫ್ರಿ ಐದು ಬಕ್ಕ ಕಡಂಬೇರು ಕೋಡಿಯಾಡಿ ದಿವಾಕರ್ ರೈಕುಲು. ಬೊಕ್ಕ ಕೆಲವು ಪುದಾರ್ ಬರ್ಪು ಇತ್ತೆ ರಾಜು ಅಣ್ಣೆಲ್ಲೇರು ಅತನ ಸುಧಾಕರ್ ಶೆಟ್ರು ಉಲ್ಲೇರು ಕಂಗಿನ ಮನೆ ವಿಜಯ ಉಲ್ಲೇರು ವಿದ್ಯಾಧರ್ ಜೈನ್ ಉಂಡು. ಬೊಕ್ಕ ನಮ್ಮನ ಹೊಸ್ಮಾರ್ದಾರ್ ಸತೀಶ್. ರವೀಂದ್ರ. ರವೀಂದ್ರ ಮಡ್ಡೇಲ್ ಅಗಲ ಎರುಲ ಕಟ್ಟದ್ರಾಗಲ ರವೀಂದ್ರ ಮಡ್ಡೇಲ್ ಅಗಲ ನಾಯರು ಎರು ಮಸ್ತ್ ಕಟ್ಟದೇರು. ಅಂದ್ ಮಸ್ತ್ ಮೆಡ್ಲ್ ಮಲ್ತಿದ್ದೆ. ಶಂಕರಣ್ಣೆ ಗಿಡ ಅಂತೀರ ಅರ್ನ ತಮ್ಮಲೆ ಮಸ್ತ್ ಎರು ಕಟ್ಟದೇರು ಗಿಡ ಅಂತೀರು ರವೀಂದ್ರ ಮಡಿಯಲ್. ಬೊಕ್ಕ ಮಸ್ತ್ ಇರ್ನ ನೆಲ್ಲಿಕಾರು ಜಿಂಡಾ ಶೆಟ್ರು ಅಡ್ಡ ಬರ ಇಡು ಕಡಂದಾಲ ಕೊಡಂಗಿ ಎರಡು ಮನೆ ಸುಂದರ ಪೂಜಾರಿ ಅಡ್ಡ ಬರ ಇಡು ಅಗಲ್ ಪೂರ ಬಾರಿ ಪೊರ್ಮುದನಗಲು ಅಡ್ಡ ಬರ ಇಡು. ಬೋಳಂತೂರು ಬಾಬು ಶೆಟ್ರು. ಬೊಕ್ಕ ಕನಪರಾಯ್ಡು ಸೂರಿಂಜೆ ಗೊತ್ತು ಲಯನ್ ಸತೀಶ್ ಭಂಡಾರು. ಬೊಕ್ಕ ಇರ್ನ ಸಪರವೈ ಕೆ ಆರ್ ಬಲ್ಲಾಳು ಮಸ್ತ್ ಮಸ್ತ್ ಇರುಂಡು. ಇಂಕ ಅವು ನೆನಪು ಬರ್ಪುಜಿ ಅರ್ಜೆಂಟ್ ಗಿತ್ತ ನೆನಪು ಬರ್ಪುಜಿ. ಅಂಚ ಈ ಕಾಂತಾರ ಬಾಂದೊಡ್ದಾಗಲು ದುಮ್ಮು ದುಮ್ಮುರ್ದಾಕ ಬಾರಿ ಕಟ್ಟೊಂದಿಲ್ಲ ಪಾಪದಾಗಲು ಅಂದ ಮೆಡ್ಲ್ ಮಲ್ತಿರಾಗಲ್ಲ ಮರೋಡಿ ಕೆಳಗೆ ಮನೆ ತಗಲ ಮೆಡ್ಲ್ ಮಲ್ತಿರ. ಇದು ಈತ ವರ್ಷದ ಒಂಜಿ ಕಂಬಳದ ಇತಿಹಾಸ ಉಂಟು ಸರ್. ಮೆಡ್ಲ್ ಮಲ್ತಿದ್ದಾರೆ ಆಂಡಲ ನಿಕಟ ಸ್ಪರ್ಧೆ ಕೊರ್ತಾರೆ ಎಂಚೆತ್ತನ ಓವರ್ ಆಲ್ ಇದ್ರ ಕಂಬಳದ ಎಕ್ಸ್ಪೀರಿಯನ್ಸ್? ಎಂಕ್ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಉಂಡು ಅಂಡ ಆದೃಷ್ಟ ಬಡು ಒಂಜಿ ಮೆಡ್ಲ್ ಆಪುಂಡಲ್ಲ ಮಾಂತೆರೆಗ್ ಒಂಜಿ ಫೈ ಒಟ್ಟು ಸಾಲೆ ಉಂಡು ಭಾರಿ ವರ್ಷ ಏರು ಕಟ್ಟದಿರ ಅಗಲು ದುಮ್ಮುಡು. ಸಾಧಾರಣ ಒಂಜಿ 50 ವರ್ಷ ದುಂಬು ಧೈರ್ಯ ಕಟ್ಟದಿರ ಅಗಲು ಒಂಜಿ 20 ವರ್ಷ ಮೇಡ್ಲೆ ಮಲ್ತಿಜೆರ್ ಅಗಲು ಎನ್ನ ಒಂಜಿ ಅನುಭವ ಪನ್ಪುನೆ. 20 ವರ್ಷ ಭಾರಿ ಪೊರ್ಂಬಿಯೆರ್. ಆಂಡಲ ಅಗಲಿಗೆ ನಾಗ ಅಂದ್ ಬರೋಂದಿತ್ತೆರ್ ಹೋರಾಟ ಮಲ್ತೆ. ಈ ನಾಗರಾಜ ಬನ್ನ ಎರುಟಾಗಲು ಕರ್ನಾಟಕ ಟೆಂಡ್ ಮೆಡಲ್ ಮಲ್ತೇರು ಪೈಯೋಟ್ ಸಾಲೆ ಉಂಡಂಗ್ಲು ಭಾರಿ ಹೋರಾಟ ಮಲ್ದಿನಗ್ಲು. ಐದು ಬೊಕ್ಕ ಕಂಟಿನ್ಯೂ ಮೆಡಲ್ ಮಲ್ತೇರು ಅಂಡಿ ಬರ್ಕೆ ಮೇರು ಸನಿಲ್. ಚಂದ್ರ ಸಾನಿಲ್. ಚಂದ್ರ ಸನಿಲ್ ಆ ನಮ್ಮ ಮೇರ್ಲು ಕಟ್ತಿರ ಬಜ್ಜುಗಲ್ ಕಂಬಳ ನಾಳೆ ಇರ್ತದೆ ಚಂದ್ರ ಸನಿಲ್. ಅಂದ್ ಅಣ್ಣಯ್ಯ ಅಂಚ. ಅಣ್ಣ ಮೆಡ್ಲ್. ಆತನ ಮಸ್ತ್ ಆತು ಫೇಮಸ್ ಸರ್ ನಮ್ಮ ಉಂದತ್ತು ಮಾಂತಿರ್ಲ ಅಂಚ ಇತ್ತೆ ತ್ರಿಶಾಲ್ ಕೆ ಪೂಜಾರಿ ಎಡ್ಡೆ ಏರು ಕಟ್ಟೊಂದು ಹಂಕಾರ್ ಜಾಲ್ ಬಿರ್ಮಾನ್ ಶೆಟ್ರು ಅಗಲ್ಲ ದುಮ್ಮುಡ್ದಕ್ಕ ಏರು ಕಟ್ಟದಿನ ಅಗಲು. ಏಪಗಾಂಡ್ಲ ಕಂಬಳ ಬೊಡ್ಚಿ ಯಾವ ಒಂದು ಮಿನಿ ಇರೆಗ್ ಮನಸ್ಸುಡು ಮಿನಿ ಬರ್ತನ ಉಂಟಾ? ಇಜ್ಜಿ ಇಜ್ಜಿ. ಎಂಕ್ ಪಂಡ ಕಂಬಳ ಎಂಕೊಂಜಿ ಕಂಬಳ ಬೋರ್ಡ್ ಅಂದೇ ಉಂಡು ಪಂಡ ಇತ್ತಿನ ದಿನ ಒಂಜಿ ನಮ್ಮ ರಡ್ಡ್ ಏರು ಗಿಡ ಹಾಕಂದ್ ಕಂಜಿ ನಮ್ಮ ಮೆಡ್ಲು ಪೂರ ನೂದು ಜಾತಿಗೆ ಮೆಡ್ಲು ಆಪುನಿ ನಮ್ಮಕ್ಕದೆಲ್ಲ ಏರೆಗ್ ಆಯ್ತು ಆಸೆ ಆತು ಒಂಜಿ ಹಠ ಬೋರ್ಡ್ ಅಂದ್. ಅಂದ್. ಒಂಜಿ ಸುರುತ ಸಾಲೆಲ್ಲ ಪೋದಿಪ್ಪು ಅವು ನಮ್ಮಕ್ಕ ನಮ್ಮಕ್ಕ ಒಟ್ಟ ಕಟ್ಟೋಡೆಂದ ನಮಕ್. ಕಟ್ಟೊಡಂದು ಎಡ್ಡೆಡ್ಡೇರು ಕಟ್ಟದೆ ಕಟ್ಟದೆ ಬಲ್ಲುಡ್ಲು ಎಡ್ಡೇರು ಕಟ್ಟದೆ ಪೂರ ಒಂದು ಮಲ್ತೆ ಅನ್ಬೇಸದೆ ಪಂಡ ಎಡ್ಡೆಡ್ಡೇರು ಕಟ್ಟದೆ ಅಣ್ಣ ಎಂಗ್ಲಿಗ್ ಆದೃಷ್ಟ ಇಜ್ಜಿ ಮನುಷ್ಯ ಒಂಜಿ ಆದೃಷ್ಟ ಅನ್ಪುನ ಬೋಡು ಮೆಟ್ಲು ಅಂದ್ ಇತ್ತೆ ಇರ್ನ ಕಾಲು ಬಾನ ಇರುಲ್ಲ ಬಾರಿ ವರ್ಷ ಇರು ಕಟ್ಟನಾಗ್ಲು ಅಗಲಿಗೆ ಮೆಟ್ಲು ಹಾಕುಂತಾರೆ ಏನ ಬೊಕ್ಕ ಇತ್ತೆ ಕೌಶಿಕ್ ದಿನಾಕರ್ ಶೆಟ್ರು. ಅಂದ್ ಬೆಳ್ಳದಲ್ಲಿ. ಬಾರಿ ಆದೃಷ್ಟವಂತೆರ್ಲ ಎಡ್ಡೆ ಮೆಟ್ಲು ಒಂಜಿ ನಸೀಬಾರ್ನ ಎಡ್ಡೆ ಒಂದು ಜನ ತೊಂದರೆ ಇಜ್ಜಿ ಪಾಪ. ಐದು ಬೊಕ್ಕ ಇರ್ನ ಮಗಳು ಕಾಂತಾರ ಅಂಬಡಿ ಮಾತಾಡ್ಲ ಅಂಚಿನ ಬಾರಿ ಏರು ಕಟ್ಟದು ಬಾರಿ ಮೆಟ್ಲು ಮಾತ್ರ ಅದು. ಮತ್ತೆ ಕಂಬಳ ಒಂದಿತ್ತೆ ಸರ್ ನಿಗ್ಲ ನೇತೃತ್ವದ ಅಲ್ಪ ಮಿಯಾರ್ ಬಲಿಪರ ಮಂದ ಅಲ್ಪ ಕಂಬಳ. ಅಲ್ಪ ಎಂಗಲ್ನ ಕಂಬಳ ಬಂಡ ಎಂಗಲ್ನ ಕರೆ ಇನಿಕಲ ಆ ಕಂಬಳದ ಕರೆ ಒರಿದ್ರು. ಉಂಡು ಇತ್ತೆಲ್ಲ ಉಂಡು. ಎಂಗುಲನ ಜಾಗ ಡಿಕ್ಲರೇಷನ್ ಪೋದಿತ್ತು ಆ ಕಂಬಳ ಅಪ್ಪನ ಒಂದು ಅವು ತೋರ ಬಣ್ಣಾಗ ಮುರಾನಿ ಇಂಚಪ್ಪ ಒಂಜಿ ಸಾಧಾರಣ ಒಂಜಿ ವರ್ಷ ದುಮ್ಮು ತೋರ್ನಾಗ ಆ ಕರೆ ಜಾಗ ಎಂಗಲ್ನ ಪುದಾರಡೆ ಉಂಡು ಎಂಗಲ್ನ ಪುದಾರ್ಥ ಎಂಗಲ್ನ ಫ್ಯಾಮಿಲಿದ ಪುದಾರ ಉಂಡು. ನಮಕ್ಕೆ ಬರ್ಪುಲೆಕ ಉಂಡು. ಪಂಡ ಫ್ಯಾಮಿಲಿದ ಪುದಾರ ಉಂಡು ಅವು ಡಿಕ್ಲರೇಷನ್ ಕೊರಂದಾಗ್ಲಿಂದ ಅದನ್ನು ಸತ್ತು ಬೋತು ಕರೆ ಅಂಚೆನೆ ಉಂಡು ಅವಲ ಇನಿಕಲ. ದುಂಬು ಕಂಬಳ ಒಂದಿತ್ತು. ಕಂಬಳ ಅಂತ ಕರೆ ಎಡ್ಡೆ ಎಡ್ಡೆ ಕರೆ ಅಂಚ ಮಸ್ತ್ ದುಮ್ಮುದಾಗಲ್ ಪೂರ. ಇದು ಮಸ್ತ್ ವರ್ಷದ ಕಂಬಳ ತೂತಾರೆ ಸರ್ ಈರೆಗ್ ನೆನಪು ದಿಪ್ಪಲಕ ಎಡ್ಡೆ ಎಡ್ಡೆ ಫಾರ್ಮ್ ಇರ್ಲೆನ ಪುದಾರ ಪನ್ಪುನ. ಎರ್ಲೆನ ಪದರ್ ಕಾಡು ಬೆಟ್ಟದಾಗಲು ರಾಜಿ ಅವು ಪೂಲದ ಬಳ್ಳಿ ಬೊಕ್ಕ ಹೊಸ್ಮಾರ್ದ ಸಂಕರೆ ಬೊಕ್ಕ ಅವೇ ಕೊಳಕೆದಾಗಲು ಒಂಜಿ ರಾಜಿ ಒಂಜಿ ಇರುತ್ತು ಬೋಳಂತೂರ್ದ ಕಾಟಿ. ಬೋಳಂತೂರ್ದ ಕಾಟಿ. ಮಸ್ತ್ ಇತ್ತ, ಮಸ್ತ್ ಎರುಲು ಇತ್ತ ಆ ಟೈಮ್ ಎಲ್ಲ. ಬಣ್ಣ ಇತ್ತ, ಕೆಲವು ವರ್ಷ ನೆನಪು. ಬೊಕ್ಕ ಇತ್ತು ಸರ್, ಒಂಜಿ ಇರು ವರ್ಷ ಅನುಭವ. ಇವ್ರನ ಪ್ರಕಾರ ನನ್ನ ದುಂಬಗ ಕೂಟಕ್ಕೆ ಬರ್ಪನಾಗ್ಲಿ ಕಟ್ಟೋಲಿ ಸರ್ ಇತ್ತದ? ಕಟ್ಟೋಲಿ, ಕಟ್ಟೋಲಿ. ಖರ್ಚಿ ಖರ್ಚು ಅಷ್ಟೇ ಅದು. ಜನ ಇಲ್ಲಡ ಜನ ಇತ್ತು ನನ್ನ ಬಾರಿ ಸುಲಭ ಎರು ಕಟ್ಟ. ಇಲ್ಲಡ ಒಂಜಿ ಮುಂಜಿನ ಎರಡು ಮೂರು ಜನ ಜವನಿ ಇರ್ತೇಟ ಎರು ಕಟ್ಟ. ಉಂದು ಎಂಗ್ಲಿಗೆ ಬಣ್ಣ ಜನ ಇಜ್ಜಿ ನಮ್ಮ ಒರಿಗೆ ಒರಿಗೆ ಎಪ್ಪನು ಇಲ್ಲಡ ಉಮೇದ್ ಕೊರಿಯಟೆ ಎಡ್ಡೆ ಎರು ಕಟ್ಟ. ಎರು ಕಟ್ಟಂಡ ಆರೋಗ್ಯ ಗೆಡ್ಡೆ. ಜ್ಞಾನ ಏರಿಯಾಗಳ ಪನ್ಪುನು ಅಗಲಿಗೆ ಉಂದಂತದ್ದು. ಆರೋಗ್ಯದ ದೃಷ್ಟಿಡ್ ಎರು ಕಟ್ಟಂಡ ಎಡ್ಡೆ. ಬೇತೆ ಚಟೋರ್ದು ಉಂದವು. ಮತ್ತೆ ಹಾ ಆ, ನಮಕ್ ಬೇತೆ ಬೇತೆ ಕೆಲವು ಸತಿ ಬೇತೆ ಬೇತೆ ಜುಗಾರಿದ ಮರಲ ಅವು ಮರಲಿಡ್ದು ಒಂದು ಎರು ಕಟ್ಟನ ಒಂದು ಎಡ್ಡೆ. ಎಡ್ಡೆ ಒಂದು. ನಮಕ್ ಎರ್ಲೆ ನೈಟ್ ದೆಕ್ಕುನ ತಿರ್ಗವನ ನಮಕ್ ಮೈಂಡ್ ಡವ್ ಏಪುಂಡು. ಬೊಕ ಇಂಜಿನ ಮಣ್ಣ ನಮಕ್ ರಾತ್ರಿ ಫೋನ್ ಮಲ್ತೊಂದು ಆಯನ ಏರು ಅವು ಉಂದೇರು ಅವು ಏರು ಉಂದೇರು ಪಾತೆರ ಒಂದು ಇಪ್ಪು. ಯಾಕಂದ್ರೆ ಮೀಯಾರೆಲ್ಲ ಏರು ಕಟ್ಟದಾಗಲೂ ಮೀಯಾರ್ ದೋಲ್ದ ಬಿಟ್ಟು ಜೀವನ್ದಾರ್ ಜೈನ್ ಅಗಲ ಏರು ಕಟ್ಟದೇರು. ಬೊಕ್ಕ ಮೀಯಾರ್ ಕೊಂಕನರ ಬಿಟ್ಟು ದುಗಣ ಪೂಜಾರಿ ಅಡ್ಡಬಾಲ ಏರು ಕಟ್ಟದೇರು. ದುಂಬು ಬಾರಿ ದುಂಬುದ ಕಾಲ ಎಂಗಲ್ನ ಕಂಬಳ ಎಪ್ಪನಾಗಲ ಇತ್ತಿನಾಗಲ. ಬೊಕ್ಕ ರೆಂಜಾಲ ಅಂಚಾರಡು ಕಡಂಬೇರು ಆಪದಾರು ಬಾರಿ ಏರು ಒಂಜಿ ಪತ್ನಾಲ್ಕು ವರ್ಷ ಏರು ಕಟ್ಟದೇರು. ಕೆಲವು ಅಗಲ ಅಗಲನ ಬಂಡ ಕೆಲವು ಪುದಾರ್ ಪನ್ಪುಜೇರು ಇತ್ತದ ಅಗಲ ಬಂಡ. ಅಂಚ ಏರು ಗಿಡವನ್ನಾಗಲ ಬಾರಿ ಇತ್ತಿರು ದುಂಬು. ಏರು ಬರುತ್ತೆ ಬನ್ನಿ. ದುಂಬುದ ಕಾಲೋಡು ಈರ್ನ ವೀರಕಂಬ ಜಯಂತ್ ಶೆಟ್ರು ಯಾನ್ ತೂತನ ಮಿಜಾರ ಕಂಬಳ ಅವಳು ಅಗಲ ಬಲ್ ಟೈಟ್ ಪಾರ್ನ ವೀರಕಂಬ ಜಯಂತ್ ಶೆಟ್ರು ಸೂರ್ಯಗುತ್ತು ದಡಿಲ ಅಂಚನೆ. ದಡಿ ಅಂದ ಅಂದ ಅಂದ. ದಡಿಗ್ ಬರುಂಡ ಅಂದ್. ನಡ್ಕೊಂಡಿತ್ತು. ಅಂದ ಅಂದ. ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ ನಾಯರ್ಡ್ ಪಾರ್ನ ಒಸ್ಮಾನ್ ಫಾದಿಲ್ ಇತ್ತಿಂಡು. ಒಂದು ಆಜಾನ್ ಬಾವ ಅತ್ತೆ. ಅಂದ್. ಬೊಕ್ಕ ಇಜಾಲ ಕಾರ್ಯ ಸಂಜೀವ ಪೂಜಾರು ಬೆಟ್ಟದ ಗಿಡ ಅಂತಾನೆ ಪೇಜಾರ ಭಾಸ್ಕರ್ ಭಾರಿ ಫೇಮ ಅಂದ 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 ಅಂದ್ ತೀರಿಯರ್ ಅಂದ್ ಪೇಜಾವರ ಭಾಸ್ಕರ್. ಬೊಕ್ಕ ಇರ್ನ ಮೇರ್ ದೇವೇಂದ್ರ ಕೋಟೆ ತಲೆಮಾರು ದೇವೇಂದ್ರ ಕೋಟೆ. ಅಂದ ಅಂದ ಎಡ್ಡೆ. ಈತ ಕೊಂಡು ಈರ್ ಪನ್ನಗ ಕೊಂಡೊಡ್ದ ನೆನಪು ತಾಗ್ತದೆ. ಕೊಂಡೊಡ್ಡದಾರ್ಲ ಬಾರಿ ಹೋರಾಟ ಬಂದ ಕಂಬಳಡ್ ಬಲ್ಲದೇವರು ಬಜಗೋಲಿ ಕಂಬಳಡ್. ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಿ. ಅಂದ್ ಆ ಟೈಮ್ ಬಾರಿ ಮಲ ದುಡ್ಡು ಕೊಡ್ತಿರಾರು. ಓಲು ಕಕೆಬಾದ ಫೆರಂಗಾಲ್ ದೇವರು ದೆಪ್ಪನಾಗ ಕರ್ನಾಕರ್ ಶೆಟ್ರು ಗಿಡವರ. ನಡುಮುಗೇರದ. ಅಂದ್ ಆ ಟೈಮ್ ಮಲ್ಲ ದುಡ್ಡು ಕೊಡ್ತಾರೆ ಮಂಡ ಕೊಂಡೊಡ್ದಾರ. ಆ ಟೈಮದ ಕತೆ, ಬಜಗೋಲಿ ಕಂಬದ ಕತೆ ಬಂಡ ಮಲ್ಲ ದುಡ್ಡು ಕೊಡ್ತಿರಾರು. ಅದಾಗ ಕರ್ನಾಕರ್ ಶೆಟ್ರು ಗಿಡವರ ಅರ್ನ ಬೊಕ್ಕ ದೇವೇಂದ್ರ ಕೋಟೆ ಎಡ್ಡೆ ಓಟ ಕರ್ನಾಕರ್. ಅಂಚೆ ಹಿಂಗ ಒಂಜೊಂಜಿ ಪನ್ನಾಗ ಮದಾತು ಕೆಲವು ಸತ್ಯ ಕೊಂಡು ಪನ್ನಾಗ ಅಂಚೆ ಹಾಪುಂಡು. ಬೇತೆಲ್ಲ ಬಲ್ಲದ ಕಟ್ಟದನಾಗಲಿ. ಅಂದ್. ಅಡ್ಡ ಬಾಲೆಡು ನಾಯರಡು ಮಸ್ತ್ ಇರು ಉಳ್ಳೇರು. ನಮಕ್ ಪನ್ನರ ಬಂಡ ಕೆಲವು ನೆನಪು ಬರ್ಪುಜಿ. ಕೆಲದಾಗ್ಲಿ ಬೇಜಾರು ಪಂಡಿಜ ಅಂಡ ಈಗಲೇ ನೆನಪು ಬರೋದು. ಇತ್ತೆ ಏತ್ ಇತ್ತೆ ಏತ್ ಇರ್ಲಿಲ್ಲ ಸರ್ ಇಲ್ಲಲ್ಲಿ? ನಮ್ಮಡ ರಡ್ಡುಲ್ಲ. ಇನ್ನು ತೂಪುನ ಬರ. ಒರಿ ಉಲ್ಲೆ ಅಲ್ಪದಾಗ್ಲಿ ಜೋಕುಲು ಬರ್ಪೇರು, ತೊಂದರೆ ಇಜ್ಜಿ. ಯಾನ್ ಒಳ್ಳೆ ಎಂಗ್ಲಿಗ್ ಕೃಷಿ ಬೊಕಂತೆ ಬೇರೆ ಉಂಡು ನಮ್ಮನ ಮಲ್ಲದಲ್ಲ ಒಂದತ್ತು. ಎಂಗ್ಲಿಗ್ ಒಂಜಿ ನೆಮ್ಮದಿ ಅಲ್ಪ. ಒಂಜಿ ಎರು ಇತ್ತುನ ನಮಕ್ ನೆಮ್ಮದಿ ಪೋಯಿ ಅಂದ್ ಕಂಬಳಗ್. ಅಂಚ ಅನಿಲ್ ಶೆಟ್ರು ಜಪ್ಪ ಮಂಗ ತೋಟ ಆರ್. ಸಪೋರ್ಟ್ ಉಂಟು. ಫುಲ್ ಸಪೋರ್ಟ್ ಪಾಪ ಎಡ್ಡೆ. ಇನ್ನು ಯಾರನ್ನ ಇರ್ಲಿಲ್ಲ ಇರ್ಲಿಲ್ಲ. ಎನ್ನ ಪಾಡ್ದನ. ನಾರ್ದ ಮಲ್ಲ ಎಡಿ ಗಿಡ ಒಂದು. ಗಿಡ ಒಂದು ಉಲ್ಲೆರ್ ಅನಿಲ್ ಶೆಟ್ರು ಆರ್ಲ ಎರು ಕಟ್ದು ಕಂಬಳ ಮಲ್ಪ ಒಂದು ಪೂರ. ಜಪ್ಪುದ ಕಂಬಳ ಮೇಲೆ. ಜಪ್ಪದ ಕಂಬಳ ಮಲ್ಪ ಬೊಕ ಅಡ್ಡ ಬಾಲ ಯುವರಾಜ್ ಜೈನ್ ಅಡ್ಡ ಬಾಲ ಮುಟ್ತನಾರು ಯುವರಾಜ್. ಯಾರು ಇರ್ತಾ ಇದೆ ಮಾತ್ರ. ಹೆಚ್ಚ ಮಂಡ ಆಗ್ತದೆ. ಇನ್ನು ಅಣ್ಣಿದ ವಡಿಗೆ ಬೊಕ್ಕ ಕಾವ್ಯ ಗಂಗಯ್ಯ ಪೂಜೆ. ಗಂಗಾಯ ಪೂಜಾರು. ಆ ಬೊಕ್ಕ ಇರೆಗ್ ಅಡ್ಡ ಬಾಲ ಪಾಪ ಮೇಲೆ ಗುರುವಪ್ಪ ಪೂಜಾರು. ಹಾ, ಗುರು. ಬಾರಿ ಬಾಂಗಣ ಅಂದ ಪಾಪ. ಬಾರಿ ಮಲ್ಲಾಜಿ ಏರು ಕಟ್ಟನಾರತ್ತು ಒಂಜಿ ಏರು ಬಾಂದ ಗುರುವಪ್ಪ ಪೂಜಾರು ಏರು ಮೆಡಲ್ ಮಾಡ್ತಾರೆ ಪಾಪ. ಜೀವನದಾಸ ಅಡ್ಡಿ ಅಂತ 45 ವರ್ಷ ಉಳ್ಳ ಇತ್ತೆಲ್ಲ ಒಂಜಿ ಇರುವ ಏರು ಉಂಡು ನನಗೆ. ಮುಖೇಶ್ ಇತ್ತೆಲ್ಲ. ಮುಖೇಶ್ ಎಲ್ಲ ಉಂಡು ಎಲ್ಲಿ ಮುಖೇಶ್ ಉಂಡು. ಅಭಿಮಾನಿ ಬಳಗನ ಉಂಟು. ಉಂಡು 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 ಉಂಡು. ಒಂಜಿ ಇರುವ ಏರು ಇಪ್ಪು ಉಂಡ ಆರ್ನ ಕಿದೆಟ್ಟಿತ್ತೆ. ಇತ್ತೆಲ್ಲ ಉಂಟು. ನಾನು ಮಾತೆಲ್ಲ ಕೊಂಡು ಗಿಡ ಬೇರೆ ಕಂಬಳದ ಮರಳು ಹೊಂಡಾರಿಗಳ ಬಾರಿ. ಆ ರೀತಿ ಬರ್ಪಿದ್ದಾರೆ ಅದು ಕೂಡ. ಬರ್ಪೆ ಅಂದ್ ಬರ್ಪೇರು. ಕಟ್ಟಿದ್ದಾರೆ, ಏರು ಕಟ್ಟಿದ್ದಾರೆ. ಉಂಡು ಎರ್ಲುಲ್ಲ. ಅದು ಆರ್ನ ಪುದಾರ್ಡು. ಪುದಾರ್ ಗಿಡ ಹೋಗಿದ್ರೆ ಬೇರೆ ಕೊನಪೇರು ಗಿಡ ವಾರ ಆರ್ನ ಒಂಜಿ ಪತ್ತು ಇರುವ ಎರ್ಲು ಕಿದೆಟ್ಟುಲ್ಲ. ಉಲ್ಲ. ಕೊರ್ಪೇರು ಏರಿಯಾಗಳ ಗಿಡ ಕೊರ್ನ ಪೈಸಾರಿ ಎನ್ನ ಬದಲಾಡ ಗಿಡ ದಾನ್ಸ್ ಅಂದ್ ಎಡ್ಡೆ ಒಂದೇ ತಾರೆಗಳಂಜಿ ಬಾರಿ. ಅಂದ. ಕಂಬಳದ ವಿಷಯ ಬಾರಿ ಪುದರ ಬಿನಾರು ಮೆಡ್ಲೆಲ್ಲ ಮಲ್ದಿರ ಪುದರ್ಲ ಬತ್ತಿದ್ದು. ಇತ್ತೆ ಇರು ಮಿಯಾರ್ ಕಂಬಳ ಕಮಿಟಿ ಉಲ್ಲಾರು ಸರ್? ಉಲ್ಲ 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 ಕಮಿಟಿ ಉಲ್ಲ. ಮೀಯಾರ್ ಕಂಬಳ ಮಂಡೆ ಎಂಗುಲು ತುಂಬ ಪೂರ ನಮ್ಮ ಬೆಂತನಾಗ್ಲೆ ಮಾತಿರಲ್ಲ ಯಾನಂದತ್ತು ಪೂರ ಜನಲ್ಲ. ಅಂದ ಅಂದ. ಅಲ್ಪ ಮಾತಿರಲ್ಲ. ಜೀವನದಾಸ್ ಅಡ್ಡೆ ಅಂತಾರೆ ಮೈನ್ ಆಗಿ. ಆ ಟೈಮ್ ಕಂಬಳ ಆಡೋದು ಮಲ್ದನೆ ಜೀವನದಾಸ್ ಅಡ್ಡೆ ಅಂತಾರೆ. ಓ ಮೀಯಾರ್ ಕಂಬಳ ಗೋಪಾಲ್ ಭಂಡಾರ ಫಂಡದು ನಮ್ಮ ಕೊಂಚ ಊರು ಕಂಬಳ ಬೋಡೊಂದು ಮಲ್ಪಾಯಿನೇ ಜೀವನದಾಸ್ ಅಡ್ಡೆ ಅಂತಾರೆ. ಅಂಚ ಅದು ಆರ್ನ ಬೆರಿ ಎಂಗುಲುಲ್ಲ. ಅಂದ ಓಕೆ. ಇನ್ನಿಕಲ ನಡತೊಂದುಂಡು ಆರ್ನ ನೇತೃತ್ವಡು ಭಾಸ್ಕರ್ ಕೋಟೆಯನ್ನೆಲ್ಲ ಉಲ್ಲೇರು ಅಗಲು ಪೂರ ಮಾತೆ ಲೋಟುಗಾದೊಂಜಿ ಇತ್ತೆ ಸುನಿಲ್ ಕುಮಾರ್ನ ನೇತೃತ್ವಡು ನಡತೊಂದುಂಡು. ಈಜು ಪಾಡಿಯಾರ ಮನೆ ಅಶೋಕ್ ಕುಮಾರ್ ಬಾರಿ. ಅಂದೆ ಮೇಗಿ ಅಶೋಕ್ ಕುಮಾರ್ ಅಜಿತ್ ಕುಮಾರ್ ಜೈನ್. ಅಂದ್ ಬೊಲಂತೂರು ಗೊತ್ತದ ದೇವ್ರುನು ಬಾರಿ ಮ್ಯಾಟ್ಲ್ ಮಲ್ದಾನ ಕೊಲಕೀರು ಹೊತ್ತುದ ನಾಯರ್ ದೇವ್ರುನು. ಅಜಿತ್ ಏರ್ಲು ಅಂಚೆನೆ ಅಜಿತ್ ಕುಮಾರ್ ಆರು ಅಗಲ್ ಪೂರ. ಪರಶುರಾಮನ ಕೋಡಾರಿ ಒಂದು ಪನೀರು ಸಾಧು ಶೆಟ್ಟನ ನಂದಿಕೂರು ಕಂಬಳಾಡ ಒಂಜಿ ಕಂಬಳಾಂಡ್ ಐನ್ ಪಾವನು. ಬೊಲ್ವಾಯಿ ಸಾಧಾರಣ ಸೆಟ್ ಮಾದಾತ್ ಬೋಂಡು ಆರ್ಲ ಎಡ್ಡೆ ಬಾರಿ ಎರು ಕಟ್ಟದ ಆರು ಬಾರಿ ಮೇಟ್ಲ್ ಮಾಲ್ದ್ರ ಅವು ಅಜಿತ್ ಕುಮಾರ್ ಗಿಡ ಅಂತೀರು. ಕಂಗಿನ ಮನೆ ವಿಜಯ ಕುಮಾರ್ಲ ಗಿಡ ಅಂತೀರು. ಕಂಗಿನ ಮನೆ ವಿಜಯ ಕುಮಾರ್ಲ ರೆಫ್ರಿ ಎಡ್ಡೆ. ಬಣ್ಣ ಸಾನೂರು ಕೋಗಾಚಾರು ಪಾಪ ಒಂಜಿ ಐವ ಅಂದ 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 ಎಂಕ ಅವಲೆ ಮದಾತ್ ನಾವು ಪೆರಂಗಾಲ್ದಾಗಲು ಅಗಲ್ ಪೂರ ದುಂಬುದು ಎರು ಕಟ್ಟದಾಗ ಸುಂದರ ಕೋಗಾಚಾರ್ಲು ಅವ್ರು ಬಾರಿ ಓಲ್ಡ್ ಕಟ್ಟದ. ಇನಿಕ್ಲ ಇರುವಂತ ಅಜ್ಜಿರು ಕೋಗಾಚಾರು ಇರು ಸುಂದರಾಚಾರ್ರು ಇನಿಕ್ಲ ಪಾಪ ಗಿಡ್ತೊಂದುಲ್ಲ. ಮೆಟ್ಲ ಆವಡ ಒಂದಿ. ಅಂದ ಏರು ಬತಾರ ಪೂರ ಕಂಬಳ ಗಿಡ್ಪುನ ಸುಲಭ ಇಜ್ಜು. ಅಜಗೋಲಿ ಕಂಬಳ, ಅರ್ವ ಕಂಬಳ, ಮಿಜಾರ್ ಕಂಬಳ, ಆನಂದ ಅಳ್ವೇರ್ನ ಒಂದು ಬರುವ ಫೇಮಸ್ ಕಂಬಳ. ಐದು ಪಕ್ಕ ಬೊಳಂತೂರು ಅವು ಒಂದು ಪೂರ ಮಸ್ತ್. ರೋಹಿತ್ ಹೆಗ್ಡೆಯವ್ರನ್ನ ಕಟ್ಪಾಡಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಭಾರಿ ದುಡ್ಡು ಬಾರ್ದಿರ ಆ ಟೈಮ್. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಮಲ್ಲ ದುಡ್ಡು ಬಾರ್ದಿರ ನಮ್ಮ ಒಂದು ಅನ್ನತ್ತು. ಭಾರತ ವರ್ಷಟ್ಲ ಎರು ಕಟ್ಟಿದ್ದು. ಎರು ಕಟ್ಟಿದ್ರು ಬಾರಿ ಬಾರಿ ಸಾಧನೆ ಇದಾರೆ ಆರ್ಲ ಆರ್ಲ ಮಾತಾರು. ಬಕ್ಕ ಸಾನೂರು ಜಗದೀಶ್ ಪೂಜಾರು ದುಮ್ಮು ಎರು ಗಿಡ ಅಂತೀರ ಸೇನಾರ ಬೆಟ್ಟು ಆರು ಏರು ಗಿಡ ಅಂತೀರ ದುಮ್ಮು. ಬೊಕ್ಕ ಐದು ಬೊಕ್ಕ ಬಂದ್ ಮಾಡ್ತದ ಏರು ಕಟ್ಟಿರು ಕೆಲವು ವರ್ಷ ಆರ್ಲ ಆರೆ ಒಂತ ಲಕ್ ಉಂಡು ಜಗದೀಶ್ ಪೂಜಾರಿ. ಹೂವು ಏರು ಕಟ್ಟಂಡಲ್ಲ ಆರೆ ಒಂಜಿ ಮೇಡ್ಲ ಆಪುನ ಮೊಟ್ಟ ಮೊಟ್ಟ ಒಂದುಂಡು ಅಂಚೆ ಎಂಗ್ಲೇಗ್ ಒಂತ ಲಕ್ ಕಡಿಮೆ. ತೊಂದರೆ ಇಜ್ಜಿ ಸರ್, ಆವಡ್. ಅಂದೆ. ನಾನು ಆಪುಂಡು. ಅದೇ ಅದು ಯಾನ್ ಬಂಡ ಮೇಡ್ಲ ಆವಡಂದತ್ತು ನಮಕ್ ಒಂಜಿ ಏರು ಬೋಡು ಪೈಯೊಡ್ದಾಗಲ ಬಂದಿರು 20 ವರ್ಷ ಆಗಲು ಇರುವ ಇರುವತ್ತ ಏನಂದ ಮೇಡ್ಲೆ ಆದಿತ್ತಿಜಿ. ಕನ್ನಡಿ ಕಟ್ಟ ಕಂಬಳ ಆಗಲಿ ನಾಗರಾಜ ಮೇಡ್ಲು ಸುರ ಐನ ಬೊಕ್ಕ ಮೇಡ್ಲಿ ಜಾಸ್ತಿ ಸದಾಶಿವ ಸಾಲ್ಯಾಂಡ್ರು. ಮುಲ್ಕಿ ಬೈ. ಅಂದ್ ಬಾರಿ ಎಡ್ಡೆ ಒಂಜಿ ಸುರತ್ಕಲ್ ಮಾಧವ ಪ್ರಭುಕ್ಲು ಸದಾಶಿವ ಸಾಲ್ಯಾಂಡ್ರು ಮಸ್ತ್ ಹೋರಾಟ ಬಂದ ನಂಗೆ ಇರುತ್ತೆ ವಿಷಯ ಒಂಜಿ. ಅವೇ ಬಾರಾಡಿದ ಕಂಬಳದ ಬಾರಿ ದುಂಬುಡ್ದಕ್ಕ ಬಾರಾಡಿದಾಗ ನೀರು ಕಟ್ಟನಾಗ್ಲು ದುಂಬದ ಕಾಲುಲ್ಲ. ಬೊಕ್ಕ ಒಂಜಿ 30 ವರ್ಷ ಕಂಬಳ ಅಂತೀರಿ. ಬಾರಾಡಿ ಡಾಕ್ಟರ್ ಬೀಡು ಡಾಕ್ಟರ್ ಜೋಂದ್ರ ಸೂರ್ಯಚಂದ್ರ ಜೋಡ್ಕಾಟೆ ಕಂಬಳ ಡಾಕ್ಟರ್ ಮಂದಿರು. ಬೊಕ್ಕ ಅದನ್ನ ಫ್ಯಾಮಿಲಿ ಅವೆ ಸೂರ್ಯ ಒಂದು ಚಪ್ಪರಬೈಲ್ ಕೆ ಆರ್ ಬಲ್ಲಾಲ್ ಆರ್ನ ಫ್ಯಾಮಿಲಿ ದಾನಿ ಅವಲ. ಅಂಚ ಓಮಂಜೂರ್ದಾರಲ್ಲ, ಓಮಂಜೂರು ತಿರುವಲ್ಲಿ. ತಿರುಬೈಲ್ ಗೊತ್ತದ ಕಂಬಳೆಲ್ಲ ಬಾರಿ ದುಂಬುಡ್ದಕ್ಕ ಎಡ್ಡೆ ಒಂದೆಟ್ಟ ಆವೊಂದುಂಡು. ಅಂಚ ಅಗಲ ಕನಪಾಲ ನೀರು ಕಟ್ಟಿದ್ದೇನೆ ಓಮಂಜೂರು ತಿರುಬೈಲ್ ಗೊತ್ತಿತ್ತೆ ನ್ಯಾಯದ ಪುರ ಕಟ್ಟುವುದು ಉಂದು ಮಾಡ್ತೀವಿ. ಅಂಚ ಗಿಡವನ್ನ ಇಟ್ಟು ನಮ್ಮ ಜಯಕರ ಮಾಡಿ ಬಾರಿ ಅಂದ ಬಾರಿ ಪುದಾರ್ ಕೊಡ್ನತ್ರ ಇತ್ತೆ ಪಾರ ಆಪುಜಿ ಎಣ್ಣೆ ಗಿಡ ದೇರ ಜಯಕರ್ ಮಾಡಿ ಕರಿಂಜೆ. ಬೊಕ್ಕ ಹತ್ತೂರು ಜಯ ಶೆಟ್ರು ಇರು ಕಟ್ನಾಗಲ ಮಲ್ಮತ್ ಜಯ ಶೆಟ್ರು ಇರು ಕಟ್ನಾಗಲ ಗಿಡ ದೇರ. ಬೊಕ್ಕ ಇತ್ತೆ ಎಣ್ಣೆ ಅಂಬಡಿ ಮಾರ್ಲಿನ ಜಾಯಿಂಟ್ ಇಪ್ಪನಾಗ ಜಯಕರ್ ಮಾಡಿ ಗಿಡ ದೇರ. ಪ್ರವೀಣ್ ಕೋಟ್ಯಾನ್ ಪನಪಿಲಿ ಕೆಲವು ಎಡ್ಡೆ ಓಟಗಾರರ ಜವನ ಇರುಲ್ಲ. ಶ್ರೀನಿವಾಸ್ ಶ್ರೀನಿವಾಸ್ ಗೌಡ್ರು, ನಿಶಾಂತ್ ನಿಶು ನಿಶಾಂತ್ ಶೆಟ್ಟಿ ನಮ್ಮ ಮುಲ್ತ ಬಜಗೋಲಿ ಗಿಡಪಣ ನಿಶಾಂತ್ ಶೆಟ್ಟಿ. ಮತ್ತೆ ಪವನ್ ಆಯ್ ಪವನ್ ಹುಡುಗಿ ನಕರದೆ ರಾಯಪಾಲೆ. ಬೊಕ್ಕ ಬಾರಾಡಿದ ಲತೇಶ್. ಬೊಕ್ಕ ಮಸ್ತ್ ಹೊಸ ಹೊಸ ಇದು ಇತ್ತೆ ಕೃತಿಕ್ ಗೌಡ ಎಡ್ಡೆ ಪಾರದುಂಡು. ಕೃತಿಕ್ ಗೌಡ ಎಡ್ಡೆ ರೇಸ್ ನೇರಡ್ಲ ಬಲ್ಲ ಒಂಜಿ ಪಿರೋ ಇತ್ತು ಪಾರನ ಜವನ್ ಎಡ್ಡೆ ತೊಂದರೆ ಇದೆ. ಕೊಲಕ್ಕಿರತ್ತೂರು ಭಾಸ್ಕರ ಕೋಟೆ ನೇರು ಗಿಡ ನಂದೊಲ್ಗೆ ಶ್ರೀಕಾಂತ್ ಭಟ್ರು ಯಾನ್ ಇರು ಕಟ್ಟನಾಗನೆ ಆರ್ಲ ಸ್ಟಾರ್ಟ್ ಮಾಡ್ತೀವಿ. ಸಾಧಾರಣ ಒಂಜಿ ಆರ್ಲ ಒಂಜಿ 22 ವರ್ಷ ಆವು ಇರು ಕಟ್ಟುದು. ಜೂನಿಯರ್ ಬಾರಿ ಮ್ಯಾಟ್ರ್ ಮಾಡ್ತೇವೆ ನಂದೊಲ್ಗೆ ಶ್ರೀಕಾಂತ್ ಭಟ್ರು. ಐದು ಮಲ್ಲ ಸಟ್ಟುಡ್ಲ ಬಾರಿ ಮ್ಯಾಟ್ರ್ ಮಾಡ್ತೇವೆ ಮ್ಯಾಟ್ರ್ ಮಾಡ್ತೇವೆ ಬಾರಿ ಒಂಜಿ ದಾರ ಧರ್ಮ ಎಡ್ಡೆ ಒಂಜಿ ಕುದಿ ಕುದಿ ಮಾಡ್ತೇವೆ. ಒಂಜಿ 500 ಜನ ಉಣಸುದು ಆರ್ನಾಥ್ ಬಾರಿ ಆರ್ನಾಥ್ ಒಂಜಿ ಧರ್ಮ ಮಾತ್ರ ನಂದೊಲ್ಗೆ ಭಟ್ರು ಬಾರಿ ಧರ್ಮ ಉಣಸು ಏರು ಬತ್ತನ ಉಣಸು ಇಜ್ಜಾನಿಜ್ಜಿ. ಬೊಕ್ಕ ಗಿಡವನ್ನ ಒಂದಿತ್ತಲ್ಲ ಒಂದಿತ್ತು ಬತ್ತನ ಹಿಡ್ದಕ್ಕ ಆರ್ನ ಏರು ಬಾರಿ ಮ್ಯಾಡ್ಲ್ ಮಾಡ್ತಾವ ಸೀರಿಯಸ್ ಮಾಡ್ತಾವ. ಆಯ್ತಾ ಮಟ್ಟಿಗೆ 3 ಕೋಟಿ ಕಾಟಿ ಗಣೇಶ್ ಪಂಡಿತರು ಅವಳ ಎಡ್ಡೆ ಪಾರ್ದು ನಂದೊಲ್ಗೆ ಭಟ್ಟ ನಟ್ಟಿಗೆ ಜಾಯಿಂಟ್ ಮ್ಯಾಡ್ಲ್ ಮಾಡ್ತ. ಅಂಚ ಪನಗ ಒಂದಿತ್ತು ಎಡ್ಡೆ ಓಟಗಾರಿ ಓಟಗಾರಿ ಅದೇ ಮ್ಯಾಡ್ಲ್ ಐನು ಭಟ್ರಿ. ಬೊಕ್ಕ ಆರು ಮಾಂತೇರ ಒಂಜಿ ಬೋಡ ಏನಾರು ಅಕಾಡೆಮಿ ಮಲ್ಪನಾಗ ಮೊಗಲು ಕಡಂಬೇರು ಅಕಾಡೆಮಿ ಮಲ್ಪನಾಗ ಮೂಲು ಸೀತಾರಾಮ್ ಶೆಟ್ರು ನಂದೊಲ್ಗೆದ ಭಟ್ರು ಮೀಯಾರಡು ಮಲ್ಲ ದುಡ್ಡು ಕೊಡ್ತಿನಾರು ಬಣ್ಣ ನಂದೊಲ್ಗೆದ ಭಟ್ರು ಆ ಟೈಮುಡು ಒಂಜಿ 3-4 ಲಕ್ಷ ರೂಪಾಯಿ ಮಾಂತೇರು ಜೋಕುಲು ಕಲ್ಪೋಡದು ಪಂದ್ ನಂದೊಲ್ಗೆ ಭಟ್ರು ಕೊಡ್ತೀರ ಆ ಟೈಮ್ ಓಲು ನಮ್ಮ ಮೀಯಾರಡು ಅಕಾಡೆಮಿ ಮಲ್ಪನಾಗ ಮಾಂತೇರ ಸೇರ್ದಿರ. ಅಂಡ್ ಆರ್ನ ಮಲ್ಲ ಒಂದುಂಟು ಕೊಡಿಗೆ ನಂದೊಲ್ಗೆ ಭಟ್ರು. ಒಂದು ರಾಜಿ ಎನ್ನ ಒಂದು ಅನಿಲ್ ಶೆಟ್ಟಿ ದಪ್ಪ ಮಂಕು ತೋಟ ಅಪ್ಪು ಅಪ್ಪು ಇಂಬೇಕ ಒಂಜಿ ಯಾರು ಕೊನತ್ತು ಒಂಜಿ 3 ವರ್ಷ ಅಲ್ಪ ನಮ್ಮ ಮೀಯಾರತೆ ಕಂಜಿನ ಕೊನದ್ರು 3-4 ವರ್ಷ ಆಂಡ್ ಕೊನತ್ತು. ಇತ್ತ ಮಲ್ಲೆಗಾತು ಪೈಸರಿ ಒಂದು ಅಪ್ಪು ಅಂಬಡಿ ಮೇರ್ನ ಅನಿಲ್ ಶೆಟ್ಟನ ಸೆಮಿ ಪೈಸರಿ ಇಜ್ಜಿ ಸೆಮಿಗೆ ಪೋಜಿ ಒಂದು ಕಂಜಿ ಪೈಸರಿ ಜೂನಿಯರ್ ಇತ್ತು ಈ ಸೀನಿಯರ್ ಅಣ್ಣ ಅಂದು ಅಂದು ನಾಯರ್ದ ಮಲ್ಲ ಇಟ್ಟು ಗಿಡ ಒಂದಲ್ಲ. ಸರ್, ಇದು ಪೊರ್ತು ಪಾತೆರಿಯರ್ ಇರು ಇರುತ್ತೇನೆ ವರ್ಷದ ಕಂಬಳ ಇತಿಹಾಸ ಅವತ್ತನೆ ಕಂಬಳದ ಬಗ್ಗೆ ಗೊತ್ತಿಪ್ಪನ ಇನ್ಫಾರ್ಮೇಶನ್ ಅಂಗ್ಲ ವೀಕ್ಷಕರ ಕೊರಿಯರ್ ಅಂದ್ ಇರೆಗ್ ನಾನಾ ತೆಡ್ಡೆ ಸರ್. ಅಂದ್ ಕಂಬಳ ಸಪೋರ್ಟ್ ಕ್ಷೇತ್ರ ಅಂದ್ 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 ಮಸ್ತ್. ಆವ್ ಆವ್ ಆವ್. ಓಕೆ.